ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನಿತ ಮಲ್ಲ ಸುದ್ದಿಲು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ನಿಲೆಟು ನಡತಿನ ಮಾರ್ನಿಮಿ ಆಚರಣೆಡು ಕುಡ್ಲಾ ದಸರಾ ಮುಗಿತಲ. ಕ್ಷೇತ್ರದ ಅಂಗನಡು ಶೋಭಾಯಾತ್ರೆ ಗಂಗಾವತಾರಣ ಕಾರಂಜಿ ಕೆದಟು ಉಚ್ಚೇದ ಕೇರಿ. ಆಜಿ ಜನ ದೋಸ್ತಲಿನ ಒಟ್ಟುಗು ಮಾರ್ನೆಮಿ ಪಾರ್ಟಿ ಕುಡ್ಲಾ ಪಂಪ್ವೆಲ್ದ ಲಾರ್ಡ್ ಜೊಂಜೆಟ್ ಪಾರ್ಟಿಡ್ ಲಡಾಯಿ ಜೀವ ಕಳೆವನ್ನ ಧನುಷ್ ಪಚ್ಚನಾಡಿ. ಕುಡ್ಲದ ಮಹತ್ವಭಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನದ ಮಾರ್ನೆಮಿ ಉಚ್ಚೇಡು ವಿಜಯದಶಮಿ ತೇರ್ದ ಮಿನದನ. ಮಂಗಳೂರು ದಸರಾಗೂ ರಂಗಕೊರ್ನ ಪಿಲಿವೇಷಲಿನ ನಲಿಕೆ ಕುದ್ರೋಳಿ ಕ್ಷೇತ್ರದ ಅಂಗನಡು ತರಾವರಿ ಪಿಲಿವೇಷ ಕೂಟದ ಕ್ಲೆಡ್ದು ವಿಶೇಷ ಪ್ರದರ್ಶನ. ವಾರ್ತೆದ ವಿವರ. ಲೋಕೊಡೆ ಮಲ್ಲ ಪುದರ್ ಪಡೆತಿನ ಕುಡ್ಲಾ ದಸರಾ ಶುಕ್ರವಾರ ಆಕೆರಿಯಾಂಡ್. ಮಂಗಳೂರು ದಸರೋಡು ವಿಶೇಷ ಪಂಡ ಅವು ಕರೆಂಟ್ ಬುಲ್ಪದ ಸಿಂಗಾರ ಬೊಕ್ಕ ಶೋಭಾಯಾತ್ರೆ. ಕೊರೋನಾ ಕಾರಣ ನಗರ ಮೆರವಣಿಗೆ ದಂತೆ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಗೂ ಸುತ್ತು ಬರ್ಪಾದು ನವದುರ್ಗೆ ಬೊಕ್ಕ ಬರವದಪ್ಪೆ ಸರಸ್ವತಿ ಶ್ರೀ ಶಾರದಾ ಮೂರ್ತಿನ ಕ್ಷೇತ್ರದ ಕೆದುಟ್ಟು ನೀರಿಗು ಬುಡಿಯೇರೋ. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ನಿಲೆಟ್ಟು ನಡತಿನ ಮಾರ್ನಿಮಿ ಉಚ್ಚಯ ಕುಡ್ಲಾ ದಸರಾ ಶುಕ್ರವಾರ ವಿಜಯದಶಮಿದ ದಿನ ಅಕೇರಿಯಾಂಡ್. ಬಯ್ಯಗು ಶ್ರೀ ಆದಿಶಕ್ತಿ ಬೊಕ್ಕ ನವದುರ್ಗೆರೆಗೂ ಅಕೇರಿದ ಮಂಗಳಾರತಿ ಪಥದ ಶೋಭಾಯಾತ್ರೆ ಪಿದಾಡಿಡ. ಕೊರೋನಾ ಮಾಮಾರಿ ಸಿಕ್ಕದವರ ಕರಿನ ವರ್ಷೊಡ್ದಿಂಚ ನಗರ ಸುತ್ತ ಮೆರವಣಿಗೆ ದಂತೆ ಗೋಕರ್ಣನಾಥ ದೇವಸ್ಥಾನಗೆ ನವದುರ್ಗೆರೆನು ಸುತ್ತ ಬರ್ಪಾದ ನೀರ್ಗ ಪಾಡಗುಲ್ಲಿರೋ. ಬರದಪ್ಪೆ ಸರಸ್ವತಿ ಬ್ರಹ್ಮನ ರಾಣಿ ವೀಣಾಪಾಣಿ ವಾಗ್ದೇವಿ ಶಾರದಾಂಬೆಗೂ ಅಕೇರಿದ ಮಾ ಪೂಜೆ ಕರೀತಿರೋ. ಕೇಂದ್ರದ ಮಾಜಿ ಮಂತ್ರಿ ಕ್ಷೇತ್ರದ ಅಭಿವೃದ್ಧಿದ ಸಾರಥಿ ಬಿ ಜನಾರ್ದನ ಪೂಜಾರ್ಲು ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್ ಎಸ್ ಸಾಯಿರಾಮ್ ಒತ್ತು ಗುರ್ಕಾರ್ದಿ ಉರ್ಮಿಳಾ ರಮೇಶ್ ಕುಮಾರ್ ಕಾರ್ಯಂತಿರು ಮಾಧವ ಸುವರ್ಣ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ಬೊಕ್ಕ ಸದಸ್ಯರು ಅಭಿವೃದ್ಧಿ ಸಮಿತಿ ಗುರ್ಕಾರ್ಯರು ದೇವೇಂದ್ರ ಪೂಜಾರಿ ಹರಿಕೃಷ್ಣ ಬಂಟ್ವಾಳ ಡಾಕ್ಟರ್ ಅನುಸೂಯ ಸಾಲಿಯಾನ್ ಡಾಕ್ಟರ್ ಬಿಜಿ ಸುವರ್ಣ ರವಿಶಂಕರ್ ಮಿಚಾರ್ ಲೀಲಾಕ್ಷ ಕರ್ಕೇರ ಇಂಚ ಪದಾಧಿಕಾರಿಲು ಸದಸ್ಯರು ಊರು ಪರವೂರ್ಲಿನ ಪಾಕಜನ ಭಕ್ತರು ತುಳುನಾಡು ಡೋರ್ಮೆದ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘದ ಸ್ವಯಂ ಸೇವಕರು ಪಾಲ್ಗೊಂಡಿರೋ. ಇಲಿವೇಶಲಿನ ನಲಿಕೆದ ಒಟ್ಟುಗೂ ದೇವಸ್ಥಾನಗೂ ಸುತ್ತು ಬರ್ಪನ ಶೋಭಾಯಾತ್ರೆಡ್ದು ಬೊಕ್ಕ ಶ್ರೀ ಮಹಾಗಣಪತಿ ಶ್ರೀ ಆದಿಶಕ್ತಿ ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಘಂಟ ಸ್ಕಂದಮಾತ ಕೂಷ್ಮಾಂಡಿನಿ ಕಾತ್ಯಾಯಿನಿ ಕಾಳರಾತ್ರಿ ಸಿದ್ಧಿದಾತ್ರಿ ಮಹಾಗೌರಿ ಇಂಚ ನವದುರ್ಗೆ ನಕ್ಲಿನ ಮಣ್ಣದ ಮೂರ್ತಿನು ಕ್ಷೇತ್ರದ ಗಂಗಾವತಾರಣ ಕಾರಂಜಿಕೆ ಎದುಟು ನೀರುಗ ಪಾಡಿಯರೋ. ಅಕೇರಿಗ ಬರೋದಪ್ಪೆ ಸರಸ್ವತಿ ಶ್ರೀ ಶಾರದಾಂಬೆನ ಮೂರ್ತಿನು ನೀರುಗ ಬುಡಿಯರೋ.
ఏంది
ಮಾರ್ನಿಮಿದಲೆಕ್ಕುಡು ಪಾರ್ಟಿ ಮಲ್ಪರೆಂದು ಲಾರ್ಡ್ ಜೊಂಜೆಟ್ಟು ಒಟ್ಟು ಸೇರಿನ 5 ಜನ ದೋಸ್ತಿಲಿಡು ಇರುವೆರು ಲಡಾಯಿ ಮಲ್ತೊಂದು ಒರಿ ಜೀವಕಳೆ ಉನ್ನ ಸಂಗತಿ ಶುಕ್ರವಾರ ಕುಡ್ಲಡ ನಡೆತುಂಡು. ಪಾರ್ಟಿ ಮಲ್ತಿನ 5 ಜನಟು ಜೇಸನ್ ಬೊಕ್ಕ ಧನುಷ್ ಪಚ್ಚನಾಡಿ ಮೊಕ್ಲೆನ ನಡುಟು ಪಾತಿರಗು ಪಾತ್ರ ಆವೊಂದು ಜೇಸನ್ ಬಿಸತ್ತಿಡು ಧನುಷುಗು ಕುತ್ತುದು ಧನುಷ್ನ ಜೀವ ಪೋತುಣುಂದು ತೆರೆದು ಬೈತನು. ಮಾರ್ನಿಮಿದಲೆಕ್ಕುಡು 5 ಜನ ದೋಸ್ತಿಲು ಪಾರ್ಟಿ ಮಲ್ಪರೆ ಕುಡ್ಲಾ ಪಂಪೆಲ್ ಕೈತಲ್ದ ಲಾರ್ಡ್ ಜೊಂಜೆಟ್ಟು ಶುಕ್ರವಾರ ರಾತ್ರಿ ಒಟ್ಟಾದಿತ್ತೆರು. ಪಾರ್ಟಿಡ್ ಪ್ರಮಿತ್, ಜೇಸನ್, ಕಾರ್ತಿಕ್, ಧನೀಶ್, ದುರ್ಗೇಶ್ ಬೊಕ್ಕ ಪ್ರಜ್ವಲ್ ಇಂಚ 5 ಜನ ಜವಣೆರಿತ್ತೆರು. ಪಾರ್ಟಿಡ್ ಜೇಸನ್ ಬೊಕ್ಕ ಧನುಷ್ ಪಚ್ಚನಾಡಿ ಪಾತೆರ್ದು ಅವು ಲಡಾಯಿಗೆ ತಿರ್ಕದಿಂಡು. ಜೇಸನ್ ಬಿಸತ್ತಿಡು ಧನುಷುಗೂ ಕುತ್ತದೆ. ಜೋರು ಪೆಟ್ಟಾತಿನ ಧನುಷನು ಅಪಗನೆ ಆಸ್ಪತ್ರೆಗೆ ಕೊನ್ನುತ್ತೆರು. ಆಂಡ ಪೆಟ್ಟು ಜೋರಾಯಿ ನಿರ್ದಾವ್ರ ಧನುಷ್ ತೀರ್ದೆ. ಪಾರ್ಟಿ ಮಲ್ತಿನ ಆರೋಪಿಲು ಲಾಡ್ಜುಡ್ ಅಂಚಿಂಚು ಬಲಿಪುನ ಬಿಸತ್ತಿದ ಪೆಟ್ಟಾಯಿ ಬೊಕ್ಕ ಆಸ್ಪತ್ರೆಗೆ ಕೊನಪುನ ಮಾತ ಸಿಸಿ ಕ್ಯಾಮರಾಡು ತೋಜಿದುಂಡು. ಪೊಲೀಸ್ ಕೇಸ್ ಪಾಡ್ದು ತನಿಖೆ ನಡೆತುಂಡು. ಕುಡ್ಲಾ ಬೋಳಾರ ಗ್ರಾಮದ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ನಡತಿನ ಮಾರ್ನಿಮಿ ಉಚ್ಚೆಯಡು ಒರ್ಮನೆ ಪೂಜದ ದಿನ ಶುಕ್ರವಾರ ಮಹಾರಥೋತ್ಸವ ನಡೆತದ. ಶನಿವಾರ ಜಳಕದ ಒಟ್ಟುಗು ಈ ವರ್ಷದ ಮಾರ್ನಿಮಿ ಜಾತ್ರೆ ಆಕೆರಿಯಾವುಂದುಂಡು. ಕುಡ್ಲಾ ಬೋಳಾರ ಗ್ರಾಮದ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ನಡತಿನ ಮಾರ್ನಿಮಿ ಉಚ್ಚೆಯಡು ಶುಕ್ರವಾರ ಒರ್ಮನೆ ಪೂಜದಾನಿ ರಾತ್ರೆ ರಥೋತ್ಸವ ಅಟ್ಟಣೆ ಆದಿತ್ತಂಡ. ತೇರಡು ಕುಲ್ಲಾ ದಿನ ಶ್ರೀ ಮಂಗಳಾದೇವಿನ ಉಚ್ಚೆಯ ಮೂರ್ತಿಗೂ ಮಂಗಳಾರತಿ ಪತ್ತಿನೆಡ್ದು ಬೊಕ್ಕ ಊರು ಪರ ಊರ್ಲೆನ ಭಕ್ತಿರು ತೇರು ಒಯ್ತಿರು. ದೇವಸ್ಥಾನ ಎದುರ್ದ ಪ್ರಧಾನ ಮಾರ್ಕುಡೆಯಾದು ತೇರ್ದ ಮೆರವಣಿಗೆ ನಡೆತಂಡ. ಮಾರ್ನಿಮಿಡು ಪಿಲಿತ ವೇಷುಲಿಗೂ ಪ್ರಧಾನ ಮರ್ಯಾದೆ ಉಂಡು. ಶ್ರೀದೇವಿನ ಎದುರುಡ್ದು ಪಿಲಿತ ವೇಷುಲು ನಲಿತೊಂದು ಪೋಪುನ ಸಂಪ್ರದಾಯದಂಚ ಪಿಲಿ ವೇಷುಲಿನ ಟ್ಯಾಬ್ಲೋ ದುಂಬುಡ್ದು ಸಾಗದಂಡು. ತೇರು ಮಾರ್ನಿಮಿ ಕಟ್ಟೆ ಮುಟ ಪೋದು ಅವಳು ಶ್ರೀದೇವಿಗೂ ಪೂಜೆ ಕರಿತದು. ತೇರು ಕೂಡ ಕ್ಷೇತ್ರಗೂ ಬತ್ತಂಡು. ಶನಿವಾರ ಶ್ರೀ ಮಂಗಳಾದೇವಿನ ಜಳಕದ ಒಟ್ಟುಗೂ ಈ ವರ್ಷದ ಮಾರ್ನಿಮಿ ಆಚರಣೆ ಅಕ್ಕೇರಿಯಾವುಂದುಂಡು. ರವೀಂದ್ರನಾಥ ಠಾಕೂರ್ ಬರಿತಿನ ಗೋ ನಾಟ್ ಟು ಟೆಂಪಲ್ ಪನ್ಪುನ ಕವಿತೆನು ರಡ್ಡನೇ ಕ್ಲಾಸ್ದ ಜೋಕ್ಲೆನ ಪಾಠ ಬೂಕುಗು ಪಾಡ್ದಿತ್ತದು ಇತ್ತೆ ಅವು ಹಿಂದೂ ಪರ ಸಂಘಟನೆಲೆನ ಏವ್ರಿಗೂ ಕಾರಣ ಆತನು. ಆ ಕವಿತೆನು ಪಾಠ ಬೂಕುಡ್ದು ದೆಪ್ಪುಡೊಂದು ಬಜರಂಗ ದಳತ ಮುರಳೀಕೃಷ್ಣ ಹಸನ್ ತಡ್ಕ ರಾಜ್ಯ ಸರ್ಕಾರ ಬೊಕ್ಕ ಬರವು ಖಾತೆ ಮಂತ್ರಿಗಳಿಗೂ ಒತ್ತಾಯ ಮಲ್ತಿದೆರು. ಕರ್ನಾಟಕ ಸರ್ಕಾರದ ಶಿಕ್ಷಣ ಇಲಾಖೆ ಬಿಡುಗಡೆ ಮಲ್ತದಿನ ರಡ್ಡನೇ ಕ್ಲಾಸ್ದ ಇಂಗ್ಲಿಷ್ ಪಾಠ ಬೂಕು ಇತ್ತೆ ಒದು ವಾರಂಟ್ಗೆ ಕಾರಣ ಆತಂಡ.
ರವೀಂದ್ರನಾಥ ಟಾಗೋರ್ ಬರಿತಿನ ಕವಿತೆ ಒಂಜೇನು ಈ ಬೂಕಡು ಪಾಡ್ದಿರು. ಈ ಕವಿತೆಡು ಉಪ್ಪುನ ಅಂಶಲು ಹಿಂದೂ ಪರ ಸಂಘಟನೆಲಿನ ಏವ್ರಿಗೂ ಕಾರಣ ಆತಂಡು. ಗೋ ನಾಟ್ ಟು ಟೆಂಪಲ್ ತರೆ ಬರೋದ ಕವಿತೆಡು ಎಲ್ಯ ಪ್ರಾಯದ ಜೋಕ್ಲಿನ ಮನಸ್ಸುಡು ಹಿಂದೂ ಧರ್ಮ ಬೊಕ್ಕಾಯ್ತ ಆಚರಣೆಲಿನ ಬಗೆಟ್ಟು ಬೊರ್ಚಾದಿನ ಪಾಡ್ದಣಂದು ಸಂಘಟನೆಲು ದೂರ್ದ. ಈ ಕವಿತೆಡು ದೇವಸ್ಥಾನಗ ಪೋಪುನ ಬೊಡ್ಚಿ ದೇವರಿಗೆ ಪೂ ಅರ್ಪಣೆ ಬೊಡ್ಚಿ ದೇವರನ ಎದುರು ಬಗ್ಗದ ನಮಸ್ಕಾರ ಮಲ್ಪನ ಬೊಡ್ಚಿ ಉಂದದ ಬದಲು ಅಗತ್ಯ ಉಪ್ಪುನಕ್ಲೆಗ್ ಸಾಯಾಕ ಇಂಚ ಪಂತಂಡು. ಬುಲೇನ ಜೋಕ್ಲೆಗ್ ತೆರಿಪವನ ವಿಚಾರುಲೆನು 2ನೇ ಕ್ಲಾಸ್ ಜೋಕ್ಲಿನ ತರಿಕ ಪತ್ರುನ ಸಂಗತಿ ನೆಟ್ಟು ನಡತದನಂದು ಜೋಕ್ಲಿನ ಇಲ್ಲಲ್ದಕುಲ್ ದೂರ್ದೇರೋ ಬಜಿ ಹಿಂದೂ ದೇವಸ್ಥಾನಲಿನ ಬಗೆಟ್ಟದಾಯೆ ಜಾತ್ಯತೀತ ಜೋಕ್ಲಿಗ ಕಲ್ಪವನ ಉದ್ದೇಶ ಇತ್ತಂಡ ಪಳ್ಳಿ ಇಂಗ್ರೇಜಿಲಿನ ಸೇರ್ಸಾದ ಕವಿತೆಡು ಬದಲಾವಣೆ ಮಲ್ಪಡ ಪನ್ಪುನ ಒತ್ತಾಯ ಹಿಂದೂ ಸಂಘಟನೆಲು ಮಲ್ತೊಂದುಲ್ಲ. ಸಾಹಿತಿ ಬರಗೂರು ರಾಮಚಂದ್ರಪ್ಪ ಗುರ್ಕಾರ್ಮೆದ ಪಾಠಬೂಕು ಪರಿಷ್ಕರಣಾ ಸಮಿತಿ ಈ ಪಾಠಬೂಕುನು ಪಿದೈಕನ್ನದನು ಒಂದು ಬತ್ತದ ತಿಂಗೊಲ್ ಕರಿದನು ಅಂಡ ಇತ್ತೆ ಈ ಬಗೆಟ್ಟು ಜಾಲ ತಾಣುಲಿಡು ಸುದ್ದಿ ಆತಂಡು. ಬಜರಂಗದಳ ಅಂದೇನು ಗಂಭೀರವಾದದೆತ್ತೊಂದುಂಡು. ಸರ್ಕಾರ ಬೊಕ್ಕ ಭರವು ಇಲಾಖೆ ಎಂದೇನು ಪಿರದೆಪ್ಪೊಡೊಂದು ಒತ್ತಾಯ ಮಲ್ತಿದೆರೋ. ಬಜರಂಗದಳ ಪ್ರಾಂತ್ಯ ಸಂಚಾಲಕಿಯರು ಮುರಳೀಕೃಷ್ಣ ಹಸನ್ ತಡ್ಕ ಅಭಿಪ್ರಾಯ ತೆರಿಪಾದ ಬಜಿ ಹಿಂದೂ ಧರ್ಮನು ಮಾತ್ರ ಕೇಂದ್ರ ಆದದಿ ಒಂದು ಇಂಜಿನ ಸಂಗತಿಲು ನಡತುಂದೇ ಉಂಡು. ಇತ್ತೆ ಎಲ್ಲೆ ಜೋಕ್ಲಿನ ಪಾಠಬೂಕುಡು ಒಂದು ಸೇರೊಂದುಂಡು. ರಾಜ್ಯ ಸರ್ಕಾರ ಒಂದೇನು ಗುಮನ ಕೊರುಡು. ಬರೋ ಖಾತೆ ಮಂತ್ರಿಯರು ಪಾಠಬೂಕುಡ್ದು ಒಂದೇನು ದೆತ್ತು ಪಾಡುಡು. ಇಜ್ಜಿಂಡ ಬಜರಂಗದಳ ಹೋರಾಟ ಮಲ್ಪುಣೊಂದು ಅರ್ಪಂಡಿರೋ. మన ಸ್ವಾತಂತ್ರ್ಯ ಹೋರಾಟಗಾರರಾಗಿರ್ತಕ್ಕಂಥ ರವೀಂದ್ರನಾಥ್ ಟಾಗೋರ್ ಅವರ ಪದ್ಯ ಅಂತ ಹೇಳ್ಕೊಂಡು ಆ ಒಂದು ಪೋಯಮಲ್ಲಿ ಆ ಪದ್ಯದಲ್ಲಿ ದೇವಸ್ಥಾನಗಳಿಗೆ ಹೋಗಬಾರದು ಅಂತ ಹೇಳುವಂಥ ಒಂದು ಪೇಜಿನಲ್ಲಿ ಒಂದು ಹಾಳೆಯಲ್ಲಿ ಬರೆದಿದ್ದಾರೆ. ನಾವು ಇವತ್ತು ಕೇಳ್ತಾ ಇರ್ತಕ್ಕಂಥದ್ದು ಮತ್ತು ವಿಶ್ವ ಹಿಂದೂ ಪರಿಷತ್ ಮತ್ತು ಬಜರಂಗದಳ ಕಡೆಯಿಂದ ಒಂದು ರೀತಿ ಇವತ್ತು ಜಾತ್ಯತೀತದ ಹೆಸರಿನಲ್ಲಿ ಒಂದು ಧರ್ಮದ ಮೇಲೆ ಈ ರೀತಿಯ ಒಂದು ಆಘಾತಕಾರಿಯಾಗಿರ್ತಕ್ಕಂಥ ಭಾವನೆಗಳನ್ನು ಹೇರುವಂಥದ್ದು. ಎರಡನೇ ಕ್ಲಾಸಿನ ಪುಟ್ಟ ಮಕ್ಕಳ ಮೇಲೆ ಈ ರೀತಿಯ ಒಂದು ಭಾವನೆಗಳನ್ನು ಹೇರಿ ಅವರ ಮನಸ್ಸುಗಳನ್ನು ಛಿದ್ರಗೊಳಿಸುವಂಥದ್ದನ್ನು ನಮ್ಮ ಸಂಘಟನೆ ಇವತ್ತು ಅತ್ಯುಗ್ರ ಶಬ್ದಗಳಲ್ಲಿ ಖಂಡಿಸ್ತಾ ಇದ್ದೇವೆ. ಯಾಕೆ ಕಾರಣ ಅಂತ ಕೇಳಿದರೆ, ಇವತ್ತು ದೇವಸ್ಥಾನಗಳಿಗೆ ನೀವು ಹೋಗಬಾರ್ದು ಅಂತ ಹೇಳುವಂಥ ಒಂದು ಮಾನಸಿಕತೆಯನ್ನು ಬೆಳೆಸುವಂಥ ಪುಟಾಣಿ ಮಕ್ಕಳಲ್ಲಿ ಬೆಳೆಸುವಂಥ ಇವತ್ತು ವ್ಯವಸ್ಥೆ ಏನಿದೆ ಇದು ಅತ್ಯಂತ ಖಂಡನೀಯವಾಗಿರ್ತಕ್ಕಂಥದ್ದು. ಸರ್ಕಾರ ಇವತ್ತು ಯಾರು ಶಿಕ್ಷಣ ಸಚಿವರಿದ್ದಾರೆ ತಕ್ಷಣ ಗಮನ ಹರಿಸಬೇಕು. 2ನೇ ಕ್ಲಾಸ್ನಲ್ಲಿ ಬಂದಿರತಕ್ಕಂಥ ಸುಮಾರು 69ನೇ ಪೇಜಲ್ಲೇ ಇದೆ. ಅದು ನಾನು ಗಮನಿಸಿದಾಗ 69ನೇ ಹಾಳೆಯಲ್ಲಿ ಇದೆ, 69ನೇ ಪೇಜಿನಲ್ಲಿದೆ. ತಕ್ಷಣ ಈ 2ನೇ ಕ್ಲಾಸಿನ ಇಂಗ್ಲಿಷ್ ಲ್ಯಾಂಗ್ವೇಜ್ ಏನಿದೆ ಆ ಲ್ಯಾಂಗ್ವೇಜ್ನಲ್ಲಿರ್ತಕ್ಕಂಥ ಈ ಒಂದು ಪದ್ಯದ ಇದನ್ನು ಬದಲಾವಣೆ ಮಾಡಿ ತಕ್ಷಣ ಹೊಸ ಪಠ್ಯಪುಸ್ತಕ ಅಥವಾ ಹೊಸ ವಿಧಾನವನ್ನು ಬದಲಾವಣೆ ಜಾರಿಗೆ ತರಬೇಕು. ಇಲ್ಲದೇ ಇದ್ದರೆ ಮುಂದಿನ ದಿನಗಳಲ್ಲಿ ನಮ್ಮ ಸಂಘಟನೆ ಹಿಂದೂ ಸಮಾಜದ ಭಾವನೆಗಳಿಗೆ ತೊಂದರೆ ಆಗಿರತಕ್ಕಂಥ ಪರಿಣಾಮ ಇಡೀ ಹಿಂದೂ ಸಮಾಜವನ್ನು ಇದರ ವಿರುದ್ಧ ಜಾಗೃತ ಮಾಡಿ ಹೋರಾಟವನ್ನು ಮಾಡುವಂಥ ದಿನಗಳು ಬರ್ಬೋದು. ಅದನ್ನು ಅತ್ಯಂತ ಶೀಘ್ರವಾಗಿ ಮತ್ತು ಅತ್ಯಂತ ತಕ್ಷಣ ಇದನ್ನು ಗಮನಿಸಿ ಇದನ್ನು ಬದಲಾವಣೆ ಮಾಡುವಂಥ ವ್ಯವಸ್ಥೆಯನ್ನು ಮಾಡಬೇಕು ಅಂತ ಹೇಳುವಂಥದ್ದನ್ನು ಕರ್ನಾಟಕ ಸರ್ಕಾರಕ್ಕೆ ಮತ್ತು ಶಿಕ್ಷಣ ಇಲಾಖೆಯ ಶಿಕ್ಷಣ ಸಚಿವರಿಗೆ ನಾವು ಆಗ್ರಹವನ್ನು ಮಾಡ್ತಾ ಇದ್ದೇವೆ. ದಸರಾ ಸಂಭ್ರಮದ ಪೊರ್ತುಡು ಮಾತಾ ದೇವಿ ದೇವಲ್ಯಡು ಶ್ರದ್ಧಾ ಭಕ್ತಿಡು ಗರ್ದುಡು ದೇವಿನ ಆರಾಧನೆ ನಡತಿನಂಚನೆ ಕುಡ್ಲದ ಲೋವರ್ ಕಾಸ್ಟ್ರೇಟ್ ಬಾಗುಡುಪ್ಪುನ ಪಂಚಮಹಾಶಕ್ತಿ ಶ್ರೀ ಗಾಯತ್ರಿ ದೇವಿ ಬೊಕ್ಕ ಸಿದ್ಧಿ ವಿನಾಯಕ ದೇವಸ್ಥಾನಡು ನವರಾತ್ರಿ ಆಚರಣೆ ನಡತನು. ಶ್ರೀ ದೇವಿಗೆ ಪ್ರಿಯವಾಯಿನ ಯಾಗ ಚಂಡಿಕಾ ಹೋಮಡು ದೇವಲ್ಯದ ಅನುವಂಶಿಕ ಆಡಳಿತ ಮುಕ್ತೇಸರಿ ರಾಯನ ಡಾಕ್ಟರ್ ರಮೇಶ್ ಕೃಷ್ಣ ಶೇಟ್ ಬೊಕ್ಕ ಕುಟುಂಬ ವರ್ಗ ಬೊಕ್ಕ ಭಕ್ತರು ಪಾಲ್ಪಡೆದು ದೇವೆರೆ ಇಂಬುನಟ್ಟೊಂಡಿರೋ. ಯಶಸ್ವಿ ಜೀವನ ಸಾಗಾಯರೆ ಎಡ್ಡೆ ಆರೋಗ್ಯ ಅಂಚನೆ ಜ್ಞಾನ ಪ್ರಾಪ್ತಿ ಸಾಧನೆಗೂ ಶ್ರೀ ಪಂಚಮಹಾಶಕ್ತಿ ಶ್ರೀ ಗಾಯತ್ರಿ ದೇವಿ ಬೊಕ್ಕ ಸಿದ್ಧಿವಿನಾಯಕ ದೇವಲ್ಯ ಪುಗಾರ್ತೆನು ಪಡೆತನು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕುಡ್ಲದ ರಥಬೀದಿ ಕೈತಲುಪ್ಪುನ ಬಿಇಎಂ ಹೈಸ್ಕೂಲ್ ಅಡ್ಡ ರಸ್ತೆಡುಪ್ಪುನ ಶ್ರೀ ಪಂಚಮಹಾಶಕ್ತಿ ಗಾಯತ್ರಿ ದೇವಸ್ಥಾನದ ಅನುವಂಶಿಕ ಆಡಳಿತ ಮುಕ್ತೇಸರರಾಯಿನ ಡಾಕ್ಟರ್ ಎಂ ರಮೇಶ್ ಕೃಷ್ಣ ಶೇಟ್ ಸೇರ್ನಂಚ 5 ಜನ ಮುಕ್ತೇಸರರುಪ್ಪುನ ಈ ದೇವಲ್ಯದ ಎಡ್ಡೆ ಕಾರ್ಯಲಿಗ್ ಮಸ್ತ್ ಪುಣೆ ಹೊಂದಿತ್ತದು. ಮೊಕಲೊಟ್ಟಿಗೆ ದೈವಜ್ಞ ಮಹಿಳಾ ಮಂಡಳಿ ಬೆರಿತಾಂಗ ಕುರ್ದು ದೇವಿರ್ನ ಬೇಲೆ ಮಲ್ತೊಂದುಲಿರೋ. ನವರಾತ್ರಿದ ವರ್ಮದಿನೊಟ್ಟು ವಿಶೇಷ ಅಲಂಕಾರ ಪೂಜೆ, ಕನ್ನಿಕಾ ಸುಹಾಸಿನಿ ಸೇವೆ, ಮಧ್ಯಾಹ್ನದ ಮಹಾಪೂಜೆ ಪ್ರಸಾದ ಅನ್ನ ಸಂತರ್ಪಣೆ, ಬಯ್ಯಗು ದೈವಜ್ಞ ಮಹಿಳಾ ಮಂಡಳಿ ಮೊಕ್ಲಿಡ್ದು ಲಲಿತ ಸಹಸ್ರನಾಮ ವಾಚನ, ಸಾಮೂಹಿಕ ಕುಂಕುಮಾರ್ಚನೆ ಅಂಚನೆ ದೇವಿಗೆ ಪ್ರಿಯವಾಯಿನ ಪೂಜೆ ಚಂಡಿಕಾ ಯಾಗ ನಡತಂಡು. ಉಗಾರ್ತೆದ ಪದಪನ್ಪಿ ತಂಡದ ಕ್ಲಿಡ್ದು ಭಜನಾ ಕಾರ್ಯಕ್ರಮಲ ನಡತದಿತ್ತಂಡು. ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡತದಿತ್ತದು. ಐಟ್ ದೇವಲ್ಯದ ನಿಲಿಟ್ಟು ಸಾಧಕರಿಗೂ ತಮ್ಮನದ ಮರ್ಯಾದಿಲ ನಡತಂಡು. ಶ್ರೀ ಪಂಚಮಹಾಶಕ್ತಿ ಗಾಯತ್ರಿ ದೇವಿ ಬೊಕ್ಕ ಸಿದ್ಧಿವಿನಾಯಕ ದೇವಸ್ಥಾನಡು ಬರ್ಪಿನಂಚಿನ
ಭಕ್ತಾದಿಲಿನ ಗುಮನ ವೈಪುನ ಆಕರ್ಷಣೆದ ಕಲಾಕೃತಿ ಶ್ರೀ ದೇವಳದ ಸಂಪೂರ್ಣ ಆವರಣದ ಪ್ರತಿಕೃತಿನ ನವರಾತ್ರಿದ ಸುರುತ ದಿನ ತಾನಿ ದೇವಲ್ಯದ ಮುಕ್ತೇಸರರು ಡಾಕ್ಟರ್ ಎಂ ರಮೇಶ್ ಕೃಷ್ಣ ಶೇಟ್ ಮೆರಿಡ್ದು ಅನಾವರಣ ಮಲ್ತಿರೋ ನವರಾತ್ರಿದ ಪೊರ್ತುಡು ಬಿನ್ನೆರಾದ ಬತ್ತಿನಂಚಿನ ಶಾಸಕಿರಾಯಿನ ವೇದವ್ಯಾಸ್ ಕಾಮತ್ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಸ್ಥಳೀಯರು ಗಣ್ಯರು ಬಿನ್ನೆರು ಸೇರಿನಂಚ ಭಕ್ತರು ಈ ದೇವಲ್ಯದ ಪ್ರತಿಕೃತಿನು ತೂದು ಮೆಚ್ಚುಗೆ ತೆರಿಪಾಯಿರು. ದೇವಸ್ಥಾನದ ಸಂಪೂರ್ಣ ಚಿತ್ರಣನು ತೋಜಾವನಂಚಿನ ಪ್ರತಿಕೃತಿ ಆಯತಾಕಾರುಡು ಇತ್ತದು 42 ಇಂಚ್ ಅಗಲ 35 ಇಂಚ್ ಉದ್ದ ಬೊಕ್ಕ 16.6 ಇಂಚಿ ಎತ್ತರ ಉಂಡು. ದೇವಸ್ಥಾನದ ಆವರಣಡುಪ್ಪುನ ಶ್ರೀ ಗಾಯತ್ರಿ ದೇವಿ, ಶ್ರೀ ವರಮಹಾಲಕ್ಷ್ಮಿ ಬೊಕ್ಕ ಶ್ರೀ ಸಿದ್ಧಿವಿನಾಯಕ ದೇವರನ ಗರ್ಭಗುಡಿ ಗೋಪುರ ಕಲಶಲೇನು ಮಾಡೆಲ್ ರೂಪಡು ಫಾರ್ಮ್ ಶೀಟ್ ಪಾಪ್ ಗ್ಲಾಸ್ ಬೇಸ್ ಅಲಂಕಾರದ ಸಾಮಗ್ರಿಲು ಬೊಕ್ಕ ಎಂಬ್ರಾಯ್ಡರಿ ಕೆಲಸದ ಮೂಲಕ ಬಾರಿ ಪೊರ್ಲಾದ ಮಲ್ತದಿತ್ತದು ಪ್ರತಿಕೃತಿಟು ಒಲ್ಪಲ ಕರೆಂಟದ ವೈರ್ಲು ತೋಜಂದಿಲಕ ನಾಜುಕಾದ ಪಾಡ್ದಿನ ರಂಗದ ಕರೆಂಟ್ ಬೊಲ್ಪದ ಅಲಂಕಾರ ರಚನೆಕಾರ್ಯರ್ನ ಕೌಶಲ್ಯನು ಮೆಚ್ಚಲಕಾತದ. ಈ ಪೊರ್ಲದ ಕಲಾಕೃತಿ ಮಲ್ದಿನಕಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಮಹಿಳಾ ಕೋಆಪರೇಟಿವ್ ಬ್ಯಾಂಕ್ದ ಉದ್ಯೋಗಿ ಆಯ್ನ ರಿತೇಶ್ ಶಾಂತರಾಮ್ ಶೇಟ್ ಬೊಕ್ಕ ರಾಯಪ್ಪ ನಾಯಕ್ ಅಂಡ್ ಕಂಪನಿದ ಚಾರ್ಟೆಡ್ ಅಕೌಂಟೆಂಟ್ ಸಂಸ್ಥೆದ ಉದ್ಯೋಗಿ ಆಯ್ನ ಶ್ರೀ ವಿನಯ್ ಪಾಂಡುರಂಗ ಭಟ್ ಇಂದಿನ ಮಲ್ಪರೆ ಸುಮಾರು 120 ದಿನ ತಾಗದು 25,000 ಖರ್ಚು ವೆಚ್ಚ ಈ ಕಲಾಕೃತಿಗೆ ಆದಿತದು ಮಲ್ತಿನ ಕೆಲಸಗೂ ದೇವರನ ಆಶೀರ್ವಾದ ತೆಗೆದನು ಪನ್ಪಿನ ಖುಷಿ ಈ ಕಲಾವಿದರಿಗ. ಕನ್ನಡದ ನೆಲೆಟ್ಟು ಹರಿದಾಸ ಸಾಹಿತ್ಯ ಗಟ್ಟಿಡು ಬುಲೆರೆ ಮೂಲ ಕಾರಣ ಮಧ್ವಾಚಾರ್ಯರು. ಮಧ್ವ ಜಯಂತಿ ಕಾರ್ಯಕ್ರಮನು ಸರ್ಕಾರನೇ ಆಚರಣೆ ಮಲ್ಪಡುಂದು ಫಲಿಮಾರು ಮಟ್ಟದ ಸ್ವಾಮೀಜಿಯರು ಒತ್ತಾಯ ಮಲ್ತಿದೆರೋ ಆರು ಈ ಬಗೆಟು ಒಡಿಪುಡು ಸುದ್ದಿ ಮಾಧ್ಯಮದ ಕ್ಲೆಡಪಾತಿರದು ಅಭಿಪ್ರಾಯ ತೆರಿಪಾದಿರೋ. ಒಡಿಪುಡು ಫಲಿಮಾರು ಮಟ್ಟದ ಸ್ವಾಮೀಜಿಯರು ಸುದ್ದಿ ಮಾಧ್ಯಮದ ಕ್ಲೆಡಾಪಾತಿರ್ದು ಕರ್ನಾಟಕಡು ಅವತಾರ ತಾಳ್ದಿನ ಮಹಾದಾರ್ಶನಿಕರು ಮಧ್ವಾಚಾರ್ಯರ್ನ ಜಯಂತಿ ಕಾರ್ಯಕ್ರಮನು ಸರಕಾರನೇ ಆಚರಣೆ ಮಲ್ಪಡುಂದು ಒತ್ತಾಯ ಮಲ್ತೆರೋ. ಭಾರತಡು ಜನ್ಮೈತಿನ ದಾರ್ಶನಿಕರೆಡು ಐಟ್ಲ ಆಚಾರ್ಯ ತ್ರಯರೆಡು ಮಧ್ವಾಚಾರ್ಯರು ಒರಿಯಾದುಲ್ಲೆರೋ. ಸರಳ ಭಕ್ತಿ ಸಿದ್ಧಾಂತರು ತೆರಿಪಾದು ಕನ್ನಡದ ನೆಲಟು ಹರಿದಾಸ ಸಾಹಿತ್ಯ ಗಟ್ಟಿಡು ಬುಳೆರೆ ಮೂಲ ಕಾರಣ ಆಯ್ನಾರು ಆಚಾರ್ಯರು. ಒಡಿಪುಡು ಕೃಷ್ಣನ ಪ್ರತಿಷ್ಠೆ ಮಲ್ತದು ನಾಡ್ದ ಕೀರ್ತಿನ ಬೆಳಗಾಯಿನ ಜಗದ್ಗುರು ಮಧ್ವಾಚಾರ್ಯರು ಅಂಚಾದು ಇಂಚಿನಾಕ್ಲಿನ ಜಯಂತಿನು ಸರಕಾರ ಆಚರಣೆ ಮಲ್ಪುನಂಚ ಆವಡು. ಸರಕಾರ ಬೇತೆ ಬೇತೆ ಮಹಾತ್ಮೇರ್ನ ಜಯಂತಿ ಪುಣ್ಯತಿಥಿ ಆಚರಣೆ ಮಲ್ಪುನಂಚ ಮಧ್ವ ಜಯಂತಿನು ಆಚರಣೆ ಮಲ್ಪಡುಂದು ಪಲಿಮಾರ್ ಸ್ವಾಮೀಜಿಲು ಒತ್ತಾಯ ಮಲ್ತೆರೋ. ದೇಶದಾದ್ಯಂತ ಬೆಳಕು ಚೆಲ್ಲಿ ವಿಶ್ವಕ್ಕೆ ತನ್ನ ಕಿರಣಗಳನ್ನು ಹರಿಸಿದ ನಂದದ ನಂದಾದೀಪ ಶ್ರೀ ಆನಂದ ತೀರ್ಥ ಭಗವತ್ಪಾದರು ಪಾದಕ ಅವರ ಅವತಾರ ಭೂಮಿಯಾಗಿದ್ದರೆ ಶ್ರೀ ಬದರಿ ಅವರ ಇವತ್ತಿಗೂ ತಪಸ್ಸಿನ ತಾಣ, ಭಕ್ತರಿಗೆ ಕೇಂದ್ರ ಸ್ಥಾನ, ಜ್ಞಾನಿಗಳಿಗೆ ಕೈ ಹಿಡಿದು ಪೊರೆಯುವ ಪವಿತ್ರವಾದ ತಾಣ. ಇಂತಹ ಕನ್ನಡದ ಮಣ್ಣಿನ ಈ ಅಪೂರ್ವವಾದ ರತ್ನ ಎಲ್ಲರಿಗೂ ಸಮೃದ್ಧಿಯನ್ನು ಕೊಡಲಿ ಅಂತ ಶ್ರೀ ಮಧ್ವ ಜಯಂತಿಯ ಈ ಪರ್ವಕಾಲದಲ್ಲಿ ವಿಶೇಷವಾಗಿ ಪ್ರಾರ್ಥಿಸಿ ಪ್ರತಿಯೊಬ್ಬರೂ ಕೂಡ ತಮ್ಮ ಜಗದ್ಗುರುಗಳ ಶ್ರೀ ಮಧ್ವ ಭಗವತ್ಪಾದರ ಈ ಜಯಂತಿಯನ್ನು ಮನೆ ಮನೆಗಳಲ್ಲಿ ಮನಸ್ಸಿನಲ್ಲಿ ಮಾಡೋಣ. ವಿಶೇಷವಾಗಿ ಕರ್ನಾಟಕದ ಮಣ್ಣಲ್ಲಿ ಅವತರಿಸಿದ ಆಚಾರ್ಯರ ಜಯಂತಿಯನ್ನು ಖಂಡಿತ ಆಚರಿಸಬೇಕು ಅಂತ ಹೇಳ್ತಾ ಇತ್ತೆ ಕೊಡೋರ ಇನ್ನಿತ ಮಲ್ಲ ಸುದ್ದಿಲು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ನಿಲೆಟು ನಡತಿನ ಮಾರ್ನಿಮಿ ಆಚರಣೆಡು ಕುಡ್ಲಾ ದಸರಾ ಮುಗಿತಲ. ಕ್ಷೇತ್ರದ ಅಂಗನಡು ಶೋಭಾಯಾತ್ರೆ ಗಂಗಾವತಾರಣ ಕಾರಂಜಿ ಕೆದಟು ಉಚ್ಛೇದಾಕೇರಿ. ಆಜಿ ಜನ ದೋಸ್ತಲಿನ ಒಟ್ಟುಗೂ ಮಾರ್ನೆಮಿ ಪಾರ್ಟಿ ಕುಡ್ಲಾ ಪಂಪ್ವೆಲ್ದ ಲಾರ್ಡ್ ಜೊಂಜೆಟ್ಟು ಪಾರ್ಟಿಡ್ ಲಡಾಯಿ ಜೀವ ಕಳೆವನ್ನ ಧನುಷ್ ಪಚ್ಚನಾಡಿ. ಕುಡ್ಲದ ಮಹತ್ವಭಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನದ ಮಾರ್ನೆಮಿ ಉಚ್ಚೇಡು ವಿಜಯದಶಮಿ ತೇರ್ಗಮಿನದನ. ಮಂಗಳೂರು ದಸರಾಗೂ ರಂಗಕೊರ್ನ ಪಿಲಿವೇಷಲಿನ ನಲಿಕೆ ಕುದ್ರೋಳಿ ಕ್ಷೇತ್ರದ ಅಂಗನಡು ತರಾವರಿ ಪಿಲಿವೇಷ ಕೂಟದ ಕ್ಲೆಡ್ದು ವಿಶೇಷ ಪ್ರದರ್ಶನ.
ఇడగు ఇనిత నమ్మ కుడ్ల తుళు వార్తెలు ముగిండు నన్నే లైతే పొర్తుగు నమ్మ కుడ్ల తుళు వార్తెలు సొల్మేలు